ಇತ್ತಗೊಳ್ಳು ಇನ್ನು ಎಂಚಿನ ವಿಷಯ ಉಂಟು ಕುರುಕುಂಡ ಬಣ್ಣ ಆರು ಮಾತು ಎದ್ದೇಳ ಬಾರಿ ಹುಷಾರಿ ಇನ್ನು ಎಂಚಿನ ಬುಡ್ಪಾರ ಉಂಟು ಬುಡ್ಪ ಬೇರೆ ಅದು ಬೆರ ಬಗ್ಗೆ ಒಂದು ಸುಮಾರು ಜನ ಪಂಡರು ಎಂಕಲ ಎಡ್ಡೆ ಬುಡ್ಪವರಿಗೆ ಬುಕ್ಕ ಎಂಕಲ ಮಸ್ತ್ ಜಾಗದಲ್ಲ ಇಜ್ಜಿ ಒಂತೆ ಜಾಗ ಇಪ್ಪು ಶಿಷ್ಯ ಆಗ ಬುಡ್ಪಾರದಾಯ್ತಾಗೆ ಅದೇ ನಿಕ್ಕ ಬುಡ್ಪಾರದೇ ಅತ್ತು ಜಾಸ್ತಿ ಇಜ್ಜಿ ಒಂಜಿ 10 ಇರುವ ಕಂಗದ ಮುದಲ್ ಬುಡ್ಪಾರ ಕಾಂಗದ ಮುಡಲ್ ನಿನ್ನ ಅಮ್ಮ ಮೂಲ ಬುಡ್ಪವನಾರ ನಿಲ್ಲೋ ಓಲ ಬುಡ್ಪವನೆ ಅವು ಮೂಲೆ ಪು ಪು ಎಡ್ಡೆ ಬುಡ್ಪವೆ ಬಾರಿ ಅಡ್ಡೆ ನಿನ್ನ ವಿಷಯ ಎಂಚಿನ ಕುರುಕುಂಡ ಬಣ್ಣ ಗುರುಕುಲೆ ನಾನು ಮಸ್ತ್ ಸೋತದೆ ಗುರುಕುಲೆ ನೀರಿನ ಬಗ್ಗೆ ಅಂದ್ರೆ ಊರುಡು ಮಾತ ಮಸ್ತ್ ಪಂಪೇರು ಬುಕ್ ಇತ್ತೆ ಪೋಯಿರತಿ ಆರ್ಲ ಪಂಡೇರು ಇರೋದೇನೆ ಬುಡ್ಪ ಬಾರಿಗೆ ಅದೇ ಶಿಷ್ಯ ಸುರುಕಾಯಿಗೆ ಬುಡ್ಪಾರದಾಯ್ತು ಅಂದ್ ಕೇಂಡು ನಿಕ್ಕ ಬುಡ್ಪಾರವ್ಯಾ 2 ವರ್ಷ ಗುರುಕುಲೆ ಎನ್ನೊಂದು 5 ಪೌಂಡ್ ಚೈನ್ ಬ್ಯಾಂಕ್ ಉಂಡು 5 ಬುಡ್ಪಾದವ್ರಲ್ಲ